ಮಾತೆರೆಗ್ಲ ಸೊಲ್ಮೆಲು ತುಳುವೆರೆ ಕೈರುಚಿಗ್ ಮಾತೆರೆಗ್ಲ ಮೋಕೆಡೆದುಕೊನೊಂದು ಯಾನ್ ನಿಕ್ಲ್ನ ತುಳುವೆರೆ ಕೈರುಚಿ ಅಶ್ವಿನಿ. ಕೋಡದ ವೀಡುಡು ಮೂಡದ ಮುಲ್ಲು ದೆಪ್ಪುನೆರ್ದ್ ಮೂಡೆ ಎಟ್ಟು ನಡೆ ಮುಟ್ಟದ ವೀಡು ತೋಜದಿತ್ತೆ. ಇನಿ ನಮ ಅಡ್ಡೆ ಮಲ್ಪುಗ ಮೂಡೆ ಬಲೆ. ಇತ್ತೆ ನಮ್ಮ ಮೂಡೆಗ್ ಅರಿ ಪಾಡ್ಗ ಅರಿ ಪಾಡ್ಡೊಡ್ ದುಮ್ ಯಾನಿಕ್ಲೆಗ್ ಮೂಲು ಉಂದು ಸೇರ್ ಬಕ್ಕ ಪಾವುನ್ ತೋಜಾವೊಂದುಲ್ಲೆ ತುಲೆ. ಉಂದು ಪಾವು ಎಲ್ಯ ಉಂಡತೆ ನೆಕ್ ಪಾವು ಪನ್ಪಿನಿ. ಉಂದು ಮಲ್ಲ ಸೇರ್ ಇತ್ತೆ ಪೂರ ಸ್ಟೀಲ್ ದನೆ ಬರ್ಪುಂಡು. ಅಂಡ ಏರ್ನ ಪೂರ ಇಲ್ಲಡ್ ಉಂಡು ಪಂದ್ ಪನ್ಲೆ ಕಮೆಂಟ್ ಮಂತುದು. ಉಂದು ಮಸ್ತ್ ದುಂಬುದ ದೊಡ್ಡ ಪೂರ ಉಪ್ಪುನಗದ ತುಲೆ ದಾಲ ಆಪುಜಿ ತೂವರ್ಲ ಮಸ್ತ್ ಪೊರ್ಲು ದುಂಬುದ ವಸ್ತುಲೆನ್ ಪೂರ ತೂನಗ ಬಾರಿ ಖುಷಿ ಆಪುಂಡು. ಮೂಲಿತ್ತೆ ನಮ ಅರಬಲಂತೆ ಬೊಕ್ಕ ಉರ್ದುಗೆ ತೊಂದ ಮೂಡೆಗ್ ಅರಬಲಂತೆಡೆ ಮಲ್ಪೊಡು ಮಸ್ತ್ ಎಡ್ಡೆ ಆಪುಂಡು ತುಲೆ. ಉಂದು ಅರಬಲಂತೆ. ಒಂಜಿ ಸೇರು ಅರಬಲಂತೆಗ್ ಒಂಜಿ ಪಾವು ಉರ್ದು ಪಾಂಡ ಸರಿ ಆಪುಂಡು. ಬೊಕ್ಕ ನಿಕುಲು ಏತ್ ಮಲ್ಪೊರು ಐತ ಮೆಜರ್ಮೆಂಟ್ ದ ಪ್ರಕಾರನೆ ಮಲ್ಪುಲೆ. ಇತ್ತೆ ನಮ ಅರಿನ ಅರ್ಕಂಜಿ ದೆಪ್ಪುನ ದುಂಬು ಉರ್ದುನೊಂಜಿ ಅರ್ಧ ಗಂಟೆ ದುಂಬು ಅರ್ಕಂಜಿ ದೆತ್ತದು ನೆನೆರೆ ದೀಯೊಡು. ಅರಿನೊಂಜಿ ಅರ್ಧ ಗಂಟೆ ಬೊಕ್ಕ ನಮ್ಮ ನೆನೆರೆ ಪಾಡ್ಗ. ಇತ್ತೆ ಅಡ್ಡೆಗ್ ಅರಿ ಪಾಡ್ಗ ನಮಕ್ ಏತ್ ಬೋಡು ತೂದು ಅಳತೆ ಮಂತ್ ಪಾಡ್ಂಡ ಆಂಡ್. ಇತ್ತೆ ಫಸ್ಟ್ ಗ್ ಉರ್ದುನ್ ಪಾಡ್ಗ ಬೊಕ್ಕ ಬೇತೆ ಬೇತೆನೆ ಪಾಡ್ದಿಲ್ಲ ಒಂಜೆಕ್ಕೆ ಪಾಡೊಡ್ಚಿ ಬೇತೆ ಬೇತೆನೆ ನಮಕ್ ಅರ್ಕಂಜಿ ದೆತ್ತುದು ಬೊದುಲ್ರೆ ದೀವೊಡು. ಇತ್ತೆ ಎಂಕುಲು ಏತ್ ಬೋಡು ಆತ್ ಗೆತೊಂಡ ಅರಿ ಬೊಕ್ಕ ಉರ್ದು. ಇತ್ತೆ ಫಸ್ಟ್ ಗ್ ನಮ ಉರ್ದುದ ಅರ್ಕಂಜಿ ದೆತ್ತೊಂದು ನೆನೆರೆ ದೀಕ. ನಾಲ್ನೆರ್ದ್ ಐನ್ ಸರ್ತಿ ಲಾಯ್ಕಡ್ ಉರ್ದುನು ಕ್ಲೀನ್ ಮಂತುದು ಅರ್ಕಂಜಿ ದೆತ್ತೊಂಡು ನೆತ್ತ ಅರ್ಕಂಜಿ ಪೋಯಿನ ಮುಟ್ಟ ಲಾಯ್ಕಡ್ ಅರ್ಕಂಜಿ ದೆತ್ತೊನೊಡು ತುಲೆಂಚ. ಅರ್ಕಂಜಿ ದೆತ್ತಾಯಿ ಬೊಕ್ಕ ನಿಕ್ಕ್ ಬೋಡ್ತಿನಾತ್ ನೀರ್ ಪಾಡ್ದಿರತೆ ಬೊದುಲ್ರೆ ದೀಕ. ನನ ಒಂಜಿ ಅರ್ಧ ಗಂಟೆರ್ದ್ ಬೊಕ್ಕ ನಮ ಅರಿನ್ ಅರ್ಕಂಜಿ ದೆತ್ತುದು ಬೊದುಲ್ರೆ ದೀಕ. ಉಂದಿತ್ತೆ ಉರ್ದು ನೆನೆಯಾಡ್ ಅರ್ಧ ಗಂಟೆರ್ದ್ ಬೊಕ್ಕ ನಮ ಅರಿನ್ ಅರ್ಕಂಜಿ ದೆಪ್ಪುಗ. ಉರ್ದುನು ನಮ್ಮ ಪಾಡ್ನಗ ಪತ್ತೊಂಜಿ ಅರೆಕ್ ಪಾಡ್ದಿನ ಅಂಚ ಇತ್ತೆ 12 ಗಂಟೆ ಆನಗ ಅರಿಲ ಅರ್ಕಂಜಿ ದೆತ್ತುದು ಆಂಡ್. ಉಂದಿತ್ತೆ ಲಾಯ್ಕಡ್ ನೆನೆಯಾಡ್ ಒಂಜಿ 4 ಗಂಟೆ ಕರಿನಗ ನಮ ಕಡೆಯೊಲಿಂದು ಸರಿ ಆಪುಂಡು. ಇತ್ತೆ 4 ಗಂಟೆಲ ಕರಿಂಡ್. ಇತ್ತೆ ಫಸ್ಟ್ ಗೆ ಅರಿನ್ ಕಡೆರೆ ಪಾಡೊಂದುಲ್ಲೆ. ಅರಿ ಕಡೆನೆ ಕೊಡುತ್ತೆ ಅರಿನ್ ಮಸ್ತ್ ಸಣ್ಣ ಕಡೆಪಿನತ್ತು ಒಂಚೂರು ಜರಿ ಜರಿ ರವ ರವ ಉಪ್ಪುಡು ಅಂಚ ಕಡೆಯೋಡು. ಒರ ಅರಿ ಕಡೆ ತೆಪ್ಪುವೆನ್ ಅಂಚನೆ ಒರ ಉರ್ದು ಕಡೆ ತೆತ್ತೊನ್ವೆ ಇಂಚ ಒಂಜೊಂಜನೆ ಪಾಡ್ದೇನು ಕಡೆಪಿನಿ. ನೀರ್ ಏತ್ ಬೋಡು ತೂದು ಅದ ಮಲ್ತ್ ಪಾಡೊನ್ನೆ ಇತ್ತೊಂದು ಸಣ್ಣ ಆವಡ್. ಅರಿ ತುಲಿ ಈತ್ ಸಣ್ಣ ಅಂಡ ಯಾವುಂಡು ಒಂತೆ ರವ ರವ ಉಪ್ಪುಡು ಅದಕ್ಕೆ ಲಾಯ್ಕ ಆಪುಂಡು ಮೂಡೆ ಮಸ್ತ್ ಸಣ್ಣ ಕಡೆಯೋಡು ಪಂದಿಜ್ಜಿ. ಉರ್ದುನ್ ಮಾತ್ರ ಮಸ್ತ್ ಸಣ್ಣ ಮಲ್ತ್ ಕಡೆಯೋಡು ಇತ್ತೊಂದು ಯಾವಿತ್ತೆ ನೇನ್ ಬಂದ್ ಮಲ್ಪುಗ. ಇತ್ತೆ ಅರಿ ಕಡೆಯಿನ ಬಂದೊಂದು ಎಪ್ಪುಗ ನನ ಇತ್ತಡೆಕ್ ಉರ್ದು ಪಾಡ್ದು ಮಸ್ತ್ ಸಣ್ಣ ಮಲ್ತ್ ಕಡೆಕ. ಉರ್ದುಲ ಸಣ್ಣ ಆಡಿದೆ ತೆಪ್ಪುಗ. ಅರಿ ಕಡೆಪಿನ ಬೇಲೆ ಒಂಜಿ ಆಂಡ್. ನನ ಒಂಜಿ ಉರ್ಗೆರೆ ದೀಪಿನ ಬಾಕಿ ಉಂಡು. ಉರ್ಗೆರೆ ಒಂಜಿ 9 ಗಂಟೆಗ್ ದೀಕ ನಮ ಸರಿ ಆಪುಂಡು. ಒಂಜಿ ಕಾಂಡೆ 4:30 5 ಗಂಟೆಗ್ ನಮಕ್ ಮೂಡೆಗ್ ಮೈಪೊಲಿ ಬಂದ ಮೈಪೊಲಿ ಅಂಚ ಇತ್ತೊಂದು ಬಾಯಿ ಮುಚ್ಚಿ ದೀಕ. ಅರಿ ಪೂರ ಕಡೆದೆ ಕಡೆ ಆತಂಡು. ಇತ್ತ ಒಂಜಿ 9 ಗಂಟೆ ಆಂಡ್. ಇತ್ತೆ ನಮ ಬಂದ ಉರ್ಗೆರೆ ದೀಕ ಸರಿ ನಮ ಮಿಕ್ಸ್ ಮಂತುದು ದೀವೊಡು. ನೆಕ್ ಉಪ್ಪುಲೆ ಕಡೆ ಪಾಡ್ಯ ತೋಜಾರೆ ನೆನೆಪಿಜ್ಜಿ ಅಂಚ ಇತ್ತೊಂದು ಕಡೆ ಮಿಕ್ಸ್ ಮಂತ್ ದೀಪಿನೆಕ್ ನಮ ಬಂದ ಉರ್ಗೆರೆ ದೀಪಿನ ಬಂದ ಬರ್ಪಿ ಲಾಯ್ಕ್ ಫುಲ್ ಮಿಕ್ಸ್ ಆವೊಡು. ಬೊಕ್ಕದಾದ ಪಂಡ ಒಂಜಿ ಅಷ್ಟಮಿ ಚೌತಿ ಇಂಚ ಪೂರ ಬಣ್ಣ ಕೊಡೋದು ನಮ್ಮ ಎಡ್ಡೆ ದಿನಕ್ಕೂ ಮಾತ್ರ ಅದೇ ಎಡ್ಡೆ ದಿನಕ್ಕೂ ಮಾತ್ರ ನಮ್ಮ ಅಷ್ಟಮಿ ಚೌತಿ ಪೂರ ಉಪ್ಪುಂಡು. ಅದಾಗ ನಮ್ಮ ಒಂಜಿ ಬಚ್ಚಿರದ ಮೇಲೆ ಒಂಜಿ ದೀಪ ದೀದ್ ನೆಕ್ಕೊಂಜಿ ಆರತಿ ಮಲ್ತದ್ದು ನಮ್ಮ ಬಂದ ಲಾಯ್ಕ ಉರ್ಗುದು ಬರಡ್ ಬಂದೊಂಜಿ ದೇವರ ಪ್ರಾರ್ಥನೆ ಮಲ್ಪುನು ಮಲ್ತದ್ದು ನೆತ್ತೊಲೆ ದೀಪಿನಿ. ಈ ಪಕ್ಕ ವೈತಾದಿಗೆ ತೆಕ್ಕುಂಡು ಅಂಚ ತೆಗದ ಬೊಕ್ಕ ನೆಕ್ಕೊಂಜಿ ಟೈಟ್ ಒಂಜಿ ಬಾಯಿ ಕಟ್ಟು ದೀಯೋಡು. ಇತ್ತೆ ಫಸ್ಟ್ ನಮ್ಮ ಬಂದ ಉರ್ಗೆರೆ ದೀಕ. ಈ ಮಾಮಿ ಬಂದ ಉರ್ಗೆರೆ ದೀಪಿರ ಆರ್ ಬಂದ ಉರ್ಗೆರೆ ದಿಂಡ ಲಾಯ್ಕ್ ಬಂದ ಬರ್ಪುಂಡು. ಇದೊಂದು ನಿಜವಾದ ಎಲ್ಲಿ ಆಪುಂಡು ಪಂಡ ಅವು ಬಂದ ಉರ್ಗುದು ಬಂದಾಗ ಒಂದು ಆಪುಂಡು. ನಾವು ಫುಲ್ ಮಿಕ್ಸ್ ಮಾಡುದು ಇಂಕು ರಡ್ಡೆ ದೀಪ ಅಂಚ ಎಲ್ಲ ಕಾರಣಾಗ ಸರಿ ಆಪುಂಡು. ನೆಟ್ಟೆ ದಿಂಡ ಒಂದು ಬಾಜರೆ ಎಲ್ಲಿ ಆಪುಂಡು ಈ ರೀತಿ ಮಿಕ್ಸ್ ಮಾಡ್ತೀವಿ. ಲಾಯ್ಕ್ ಮಾಡ್ತದೆ ಇಂಚ ಮಿಕ್ಸ್ ಮಾಡ್ತದೆ ಕಲಡ ದಿಂಡ ಪಕ್ಕ ಬಂದ ಆಪುಂಡು. ಅವು ಕಲಡವನ್ನ ಸರಿ ಕಲಡ ಮಾತ್ರ. ಒಂದು ಅರಿ ಬೊಕ್ಕ ಉರ್ದೊಂದು ಪೂರ ಲಾಯ್ಕ್ ಮಿಕ್ಸ್ ಆವೊಡು. ತೊಳಿ ಸರಿ ಮಿಕ್ಸ್ ಆಗ ನಾನು ದೀಪದಿಂದ ಹಾಂ. ಇಂಚ ಬಚ್ಚಿರೆಡ್ ಇಂಚ ದೀಪ ಬಾಯದು ಇಂಚ ಬರ್ತದೆ. ಆರತಿ ಮಲ್ಪು. ಆ ರೀತಿ ಮಲ್ಪೋಡು. ನಂದಿಕ ಪೊರ್ಲುಡಿ ಬಂದ ಬರಡು ದೇವರ ಬರಡದ ಕೈ ಮುಗಿಡು ಅಂದೆ ಟೈಟ್ ಮಲ್ತ್ ಕಟ್ಟುದು. ಲಾಯ್ಕ್ ಒಂಜಿ ಬೊಲ್ದುದ ಕುಂಟು ಒಂಜಿ ವೈರಸ್ ಮೇನ್ ಇತ್ತು ನೋಡು, ಇಂಚ ಲಾಯ್ಕ್ ಒಂಜಿ ಟೈಟ್ ಕಟ್ಟೋಡು. ನೆಕ್ ಒಂಜಿ ಮೇಲ್ ಒಂಜಿದಲ್ಲ ಲಾಯ್ಕ್ ದಿಂಡಾಡು. ನೆಕ್ ಒಂಜಿದಲ್ಲ ಕರ್ಬದ ಇತ್ತಂದ ಕತ್ತಿದ ದೀದ್ ಉಡೋಲಿ ಆಡಿತ್ತೆ. ನನ್ನ ಪುರೊಂಜಿ ಕಟ್ಟೆ ನನ್ನ ನೆಚ್ಚ ಕಟ್ಟದ ಬಾಯಿ ಮುಚ್ಚಿ ದೀಪ. ಮೂಡ ಎಟ್ಟು ನೆನ್ಯಾನು ಪಾರ್ಟ್ 1 ವೀಡಿಯೋಡ್ಲ ಶೇರ್ ಮಲ್ದೆ. ಏರನ ತೂದಿತ್ತು ಜರಡ ಪಂದ್ಯಾನ ಈ ವೀಡಿಯೋಡ್ಲ ಒಂಚೂರು ತೂಪ ಒಂದು ಮೂಡ ಎಟ್ಟು ನೇನು. ಬಕ್ಕ ಮೂಡದ ಒಲಿತ ಪೂರ ರೆಡಿ ಮಲ್ಪುನ ವೀಡಿಯೋ ಪಾರ್ಟ್ 1 ವೀಡಿಯೋಡು ಉಂಡು. ಏರನ ತೂದಿತ್ತು ಜರಡ ತೂವಲಿ. ಇಂಚ ಪತ್ತದು ಒಲಿತ ಕಡೆತ ಸೈಡ್ ಇದ್ದು ಮಲ್ಪೊಡು. ಫಸ್ಟಿಗೆ ನಮ್ಮ ಇಂಚ ಪತ್ತುವದ ಇಂಚ ಮಲ್ಪುನಾಗ ಬಲ್ತ ಸೈಡ್ ಇಂಚ ಫೋಲ್ಡ್ ಮಲ್ಪೊಡು. ತುಲೆ ಇಂಚ ಪತ್ತದು ಇಂಚ ಮಲ್ತದ್ ನಾಡ್. ಈ ತಾಯಿ ಬೊಕ್ಕ ನೆತ್ತ ಈ ಸೈಡ್ ನಮ್ಮ ಕಂತವಡು. ಇಂಚ ಕಂತದ ಅವು ಈ ಸೈಡ್ ಇದ್ದು ಕೂಡ ಪಿರ ಕಂತವಡು. ತುಲೆ ಇಂಚ ಕಂತವಡು. ಬೊಕ್ಕ ನಮನ ಇಂಚ ಕಟ್ ಮಲ್ಪುಗ. ಈ ತೈ ಬೊಕ್ಕ ನಮ್ಮ ಕೂಡ ಏನು ತುಲೆ ಇಂಚ ಮಂತದ್ದು ಇಂಚ ಕನೋಡು. ಐದಕ್ಕ ಮುಲ್ಪ ನಮ್ಮ ತುಲೆ ಇಂಚ ಕಂತವಡು. ತುಲೆ ಇಂಚ ಸುತ್ತೋಡು ಟೈಟ್ ಮಂತದ್ದು ಐನಾದ ಗಟ್ಟಿಡು ಸುತ್ತೋಡು ಟೈಟಿಡು. ತುಲಿ ಇಂಚ ಕಡೆ ಕಟ್ಟು ದಾಂಡ ಬಕ್ಕನ ಮಲ್ಪೆರೆ ದಾಲ ಕಷ್ಟ ಇಜ್ಜಿ, ಮಸ್ತ್ ಸುಲಭ ಉಂಡು. ತುಲಿ ಇಂಚ ಫುಲ್ ಸುತ್ತೋಡು ಟೈಟ್ ಮತ್ತು ಸುತ್ತೋಡು. ನನ ಇಂಚೆನೆ ನಮ್ಮ ಸುತ್ತೊಂದು ಪೋಡು ಕೊರ್ದುಕಂತ ಒಂದು ಮೂಡೆ ಎಟ್ಟೆದಲ ಬಂಗ ಇಜ್ಜಿ. ಒಂಜಿ ಕಡೆ ಕಟ್ಟದ ಐನ ಮುಟ್ಟ ಮಾತ್ರ, ಬಕ್ಕದಲ ಬಂಗ ಇಜ್ಜಿ. ಇಂಚೆನೆ ಮಂತಂಡ ನಮಕ್ ಮೂಡೆ ಎಟ್ಟು ದಾಪುಂಡು. ತುಲಿ ಮಾತ್ರ ಲೂಸ್ ಎಟ್ಟೋಡ್ಚಿ, ಐನಾತ ಟೈಟ್ ಮಂತದು ಗಟ್ಟಿ ಎಟ್ಟಲೆ ಇಜಿನ ಬಂದ ತೋರುನ ಚಾನ್ಸಸ್ ಉಪ್ಪುಂಡು. ಐಕೋಸ್ಕರ ಬನ್ನಿ. ಎಂಕಲ್ನ ಮೂಡೆಟ್ ದಾಂಡ ಒಂದು ಲಾಸ್ಟ್ ಒಂದು ಎಂಜಿ ಉಂಡು ಕೈಟ್. ತುಲೆ ಈತ್ ಮೂಡೆ ತುಲೆ ಎಂಚಾದ ಬಂದು ಈತ್ ಮೂಡೆಟ್ ದಾನಾಗ ರಾತ್ರಿ ಗಂಟೆ 12 ದಾಂಡು, ಗಂಟೆ ಒತ್ತಿ 12 ಆಡು. ತುಲೆ ತೋಚರಿಗೆ. ನನೈತೆ ಆಂಡು ಮೂಡೆ ಇಟ್ಟದು ಗಂಟೆಲ್ಲ 12 ಗಂಟೆ ಕರಿ ಒಂದು ಬತ್ತೊಂದು ಜೋರು ನಿದ್ರೆ ಎಲ್ಲ ಬರೋಂದುಂಡು. ಫುಲ್ಲು ಸಾಕಾತ ನೀನಿ. ಒಂಜಿ ವೀಡಿಯೋಲ ಅಪ್ಲೋಡ್ ಬಂದಿತ್ತೆ, ಏರನಾಲ್ ತೂದಿತ್ತು ಜಡ ಆ ವೀಡಿಯೋ ತೂಲೆ. ಫುಲ್ ಲೈಟ್ ಉಂಡು. ನಮ್ಮ ಮೂಡದ ಮುಳ್ಳು ದೆಪ್ಪುನೇರ್ದು ಕರ್ವದ ಚಂದ್ರಿಕೆ ಮಲ್ಪು ನಡೆ ಮುಟ್ಟಲ ಪೂರ ಉಂಡು ವೀಡಿಯೋ. ಮೂಡೆ ಎಟ್ಟು ನಾಲ್ ತೂಪದಿತ್ತೆ ಆ ವೀಡಿಯೋ ಇಡ್ಲ. ಅಂಚ ಆ ವೀಡಿಯೋ ಪೂರ ಅಪ್ಲೋಡ್ ಮಲ್ಪರಿತ್ತನು ಬಂದ ಪೂರ ಅವ್ರಿಗೆ ಇದ್ಲ ಆತಂಡು. ನಾನೈತೆ ಜೆಪ್ಪುನು ಮಸ್ತ್ ಲೇಟ್ ಆಂಡು. ಕಾಂಡೆ ಬೇಗ ಲಕ್ಕೊಡತೆ. ಅಂಚ ಒಂಜಿ ನಾಲು ನಾಲರೆ ಕಾಣಲ್ಲ ಲಕ್ಕೊಡು. ಅಂಚೆತ್ತ ನನ್ನ ಜೆಪ್ಪುನು ನನ್ನ ಎಲ್ಲೆ ಮೂಡೆ ಮೈಪುನಗ ತಿಕ್ಕಗ. ಇತ್ತೊಂದು ಮನದನಿ ಕಾಂಡೆ ಬಂದ ಎಂಚ ಬೈದನ್ ಬಂದು ತೂಕಟ್ಟೆ ಮೂಡೆ ಮೈಪುಗ ಪೊರ್ತುಲಾಂಡ್ ಬಂದ ಲಾಯ್ಕಡೆ ಬೈದಂತುಲಿ. ಬಂದ ಲಾಯ್ಕಡೆ ಬೈದಿನಿ. ಕಾಂಡೆ ಕಾಂಡೆ ಪಾತ್ರೆಲ್ಲ ತೀರುಜಿ ನನತ್ತೆ ಮೂಡೆ ಮೈಪುಡು. ನೆಕ್ಕಿತ್ತ ಕಿತ್ತ ನೀರು ಗೊತ್ತಾಲ ಪಾಡ್ಜಿಯನ್ ಮೂಡೆ ಪೂರ ದೀವಡು ದುಮ್ನಿಕುಲು ತಾರದೆಣ್ಣೆ ಪಾಡೋಡು. ಇಂಕ್ ಯಾರು ಕೋಡರೆ ದೀತೈತೆ ಅಂಚ ಇತ್ತನೆ ಕೊಂಚೂರು ತಾರದೆಣ್ಣೆ ಪಾಡೋದುಲ್ಲೆ. ಇತ್ತೆ ನಮ್ಮ ನೆಕ್ ಬಂದು ತಿರ್ಗ ನೆಕ್ ಮೈಪೊಡು. ಐದು ಬೊಕ್ಕ ನಮ್ಮ ಬೆಚ್ಚ ನೀರನ್ನು ಈ ಸೈಡ್ ಮೈಪೊಡು ಪನ್ಪೆಯನ್. ಇತ್ತೆ ಬಂದೋನುಂಡತೆ ಒರ ಲಾಯ್ಕಡ್ ಮಿಕ್ಸ್ ಮಲ್ಪೊಡು. ನಮ ಫುಲ್ ಒರ ಮಿಕ್ಸ್ ಮನ್ಪೊಡು. ಮಿಕ್ಸ್ ಮಂತ ಬೊಕ್ಕ ನಮ ಮೂಡೆಗ್ ಮೈಪುಗ. ನಮ ದಿಕ್ಕೆಲಿಗ್ ಅತ್ತಂಡ ಗ್ಯಾಸಿಗೆ ದಿಯೋಡು ದುಂಬೆ ನಮ ಮೂಡೆಗ್ ಮೈಪೊಡು. ಐದು ಬೊಕ್ಕ ನಮ ಸೈಡ್ ಬೆಚ್ಚ ನೀರು ಕೊದ್ದೆ ದೀತಿನ ಫಸ್ಟ್ ಬೆಚ್ಚ ನೀರು ಕೊದ್ದೆ ದಿಯೋಡು, ಅವೆನ್ನ ಸೈಡ್ ಮೈಪೊಡು. ಇತ್ತೆ ನಮ ಮೂಡೆ ಮೈಪುಗ. ತುಲಿ ಯಾನ್ ಗ್ಯಾಸ್ ಹಿಡ್ದು ಮೈತೊಂದು ಇಜ್ಜಿ, ತಿತ್ತು ದೀದೆ ಮೈತೊಂದುಲ್ಲೆ. ನನ ಯಾನ್ ಗ್ಯಾಸ್ ಹಿಡ್ದು ದಿಯೋಡು. ತುಲಿ ಇಂಚ ಮೈಪೊಡು. ಒರೆಂಚೆ ಮೂಡೆ ನಮ ಮೈತಂಡಾಂಡ್. ಇತ್ತೆ ಬಂದುನು ಒಂಜಿಕ್ಕೆ ಮೈತೊನ್ನೆ ಅಂಡ ಮೈಪುನಾಗ ಒಂತೆ ಜಾಗ್ರತೆ ಮೈಪುಲೆ ತೊಂದೂರು ಪೂರ ಬೂರಂದಿಲಕ ಮೈಪೊಡು ಬೊಕ ಫುಲ್ಲು ಮಲ್ಪೆರೆ ಬಲ್ಲಿ ದಾಯೆ ಪಂಡ ಅವು ಬೊಕ್ಕ ಬೇಯ್ನ ಕೊಡ್ತ ಒಂತೆ ಉಬ್ಬುದು ಬರ್ಪುಂಡು ಐಕೋಸ್ಕರ ಪನ್ಯಾನ್ ಅರ್ಧ ಒಂಜಿ ಮುಕ್ಕಾಲ್ ಮೈಪೊಡು ಗೊತ್ತಾಣತ್ತೆ ಅದಕ್ಕೆ ಅವು ಸರಿ ಆಪುಂಡು ಬೊಕ್ಕ ಬೇಯ್ತಾನಾಗ ಅಂಚೆತ್ತು ಒಂಜಿಕ್ಕೆ ಮೈತೊಲ್ಲಿ ನೆತ್ತ ಸೈಡ್ ತಾರದೆಣ್ಣೆ ಪಾಡೊಡು ಪಣತ್ತೆ ಒಂಜಿ ರಡ್ಡು ಮೂಜಿ ಚಮಚದಾತ್ ಪಾಂಡಯ್ಯ ಉಂಡು. ತುಲೆ ಮೂಡೆನ್ ಗ್ಯಾಸ್ ದೀದೆ ಬಕ ಒಂಜಿ ಸೈಡ್ ನಮ್ಮ ಬೆಚ್ಚ ನೀರು ಕೊದ್ದೆ ಅದು ಇದು ಉಪ್ಪೊಡು ಫಸ್ಟಿಗೆ ಅಂಚ ಮೂಲ್ಯಾನ ಒಂಜಿ ಮಲ್ಲ ತಟ್ಟೆ ತತ್ತು ಬೆಚ್ಚ ನೀರು ಮೈತೊಂದುಲ್ಲೆ ಸೈಡ್ ಬೊಕ್ಕ ನಿಕುಲು ಮೂಡೆ ಬೆಯ್ಯೋದು ಉಪ್ಪುನಾಗ ನಡುಟೊಂಜಿ ರಡ್ಡ್ ಸತಿ ಬಾಯ್ದ ತೂಲಿ ದಯಪಂಡ ನೀರು ಆಜುನ ಚಾನ್ಸಸ್ ಉಪ್ಪುಂಡು ಒಂಜಿ ರಡ್ಡ್ ಸತಿ ನೀರು ನಿಕುಲು ಮೈಪುಲೆ ಯಾರ್ನ ಮೈದ ಒಂಜಿ ರಡ್ಡ್ ಸತಿ ನೀರು ಮೈದ ನೆಕ್ ಒಂಜಿ ವೇಳೆ ಆಜಿಂಡ ಗೊತ್ತಾಪುಜತೆ ಬೊಕ್ಕ ಐಕೋಸ್ಕರ ಅಂಡ ಬೆಚ್ಚ ನೀರೇ ಮೈಪೊಡು ಚೌಲ್ ನೀರು ಮೈಪೊಡ್ಚಿ ಒಂಜಿ ತೋಪು ರೆಡಿ ಮಂದದ ಎಡ ನಿಕ್ಲೆಗ್ ಮೈಪೊಲಿ ನಡು ನಡುಟು ಬೆಚ್ಚ ನೀರು ಪೂರ ಮೈತ್ ದಾಂಡು ಬೊಕ್ಕ ದಾದ ಪಂಡ ಒಂಜಿ ಮುಂಚಿ ಬೊಕ್ಕ ಒಂಚೂರು ಉಪ್ಪು ಪತ್ತದು ನಮ್ಮ ತೊಂದೂರುಗು ಮೂಜಿ ಸೊತ್ತುಂಚ ತೊರಪೊಡು ಗೊತ್ತಾಡತ್ತೆ ದಲ ಕೋದಿ ಪೂರ ಬೂರುನ್ ಬಂದಾತೆ ನಿಕ್ಲೆ ಬೋಡಿತ್ತನ ಮನ್ಪುಲಿ ಜಿನ ಮಲ್ಪೊಡು ಪಂದಿಜ್ಜಿ ಸ್ಕಿಪ್ ಮನ್ಪುಲಿ ಮಾಮಿ ಪಂಡೇರು ಮಲ್ಪು ಬಂದ ಅಂಚ ಮಲ್ತೊಂದುಲ್ಲೆ ಅಂಚ ನಿಕ್ಲೆ ನಟ್ಟುಗ್ಲೆ ಈ ವಿಡಿಯೋ ಶೇರ್ ಮಂತೊಂದುಲ್ಲೆ ಬೊಕ್ಕ ಅವೇನು ಅಂಚ ಮೂಸು ತುಂದು ಮಂತ ಬೊಕ್ಕ ತೊಂದೂರು ದೊಲೆಗೆ ಪಾಡ್ದು ಬಿಡ್ಲಿ ದಾಲ ಆಪುಜಿ ನಾನೈತೆ ನೆಕ್ ಬಾಯಿ ಮುಚ್ಚಿ ದೀಕ ಮೂಡೆ ಬೆಯ್ಯಾಡು ಇತ್ತೆ ನಮ್ಮ ಮೂಡೆ ಬೇಯ್ತನ ಪಂದು ತೂಕ ಯಾನೊಂಜಿ ನಡುಟು ರಡ್ಡ್ ಸತಿ ನೀರು ಮೈದನೆಕ್ ಸೈಡೆಡ್ ನಂಗೆ ಅವು ಆಜುನ ಅಂದ್ ಗೊತ್ತಾಪುಜಿ ಆಂಡ ಅಂದಾಜಿಗೆ ನಮ್ಮ ಮೈ ಪೊಡಾಪುಡು ಅರ್ಧ ಅರ್ಧ ತಟ್ಟೆ ಮೈದೆ ಯಾನು ಕೂಡ ಫಸ್ಟ್ ಒಂಜಿ ಫುಲ್ ತಟ್ಟೆ ನೀರು ಮೈತದೆ ತುಲೆ ಇತ್ತೆ ನಮ್ಮ ಮೂಡೆಲ್ಲ ಬೇಯ್ದನ್ ತುಲೆ ನಮ್ಮ ಈ ಕಡೆ ಅರ್ಧ ಒಂತೊಂತೆ ಗ್ಯಾಪ್ ಬುರ್ದಿತ್ತ ನೆಟ್ ಕೆಲವುದೆಟ್ಟು ಫುಲ್ ಆತನ್ ತುಲೆ ಇತ್ತೆಂದು ಮೂಡೆ ಬೇಯ್ತನ ಪಂದು ತೂಕ ಒಂಜಿ ದಾಲ ಕೊರ್ದು ಮಿನಿ ಪಾದು ತೂವೊಡು ಮೂಡೆ ತೂನಗಿತ್ತೆ ಎರೆಗ್ ಪೂರ ಆಸೆ ಒಂದುಂಡು ಪನ್ಲೆ ಕೆಲವರಿಗೆ ಮೂಡೆ ಪಂಡ ಮಸ್ತ್ ಇಷ್ಟ ಎಂಕಲ ಮೂಡೆ ಪಂಡ ಇಷ್ಟನೇ ಅಂಚ ಕೆಲವರಿಗೆ ಮೂಡೆ ಉಪ್ಪು ಜೊತೆ ಅಂಚ ನಿಕುಲ್ ಪೂರ ದಾದ ಮಂತಾರ ಅಷ್ಟಮಿಗೆ ಪಂದು ಕಮೆಂಟ್ ಮಂತ ಪನ್ಲೆ ದಾದ ಅಡ್ಡೆ ಮಲ್ದಾರ್ ಪಂದು ಇತ್ತೆ ಒಂಜಿ ಕೊರ್ದು ಗಂತದ ನಮ್ಮ ಮೂಡೆಗ್ ಪಾರ್ ತೂಕ ಕೊರ್ದು ಗಂಟುಂಡಂದು ಬೇಯ್ದುಜಿ ಪಂದು ಆಡೊಂದು ಬೇಯ್ದಂಡು ಯಾನ್ ಆಡ ನಿಕ್ಲೆ ತೋಜ ಒಂದುಲ್ಲೆ ತುಲಿ ನೆಕ್ಕಿತ್ತೆ ದಾಲ ಪತ್ತೊಂದು ಇಜ್ಜಿ ಅಂಚಂದು ಬೇಯ್ದಂಡು ಇತ್ತಂದು ಯಾವ ನನ್ನ ಗ್ಯಾಸ್ ಬಂದ್ ಮನ್ಪುಲಿ. ಈ ವಿಡಿಯೋ ಬನ್ನಾಗ ಒಂಜಿ ರಡ್ಡ್ ದಿನ ಲೇಟ್ ಆವು ಆಂಡ ನಮ್ಮ ತುಳುವೆರ್ನ ಮಾತೆನಲ ಮಸ್ತ್ ಇಷ್ಟದ ಅಡ್ಡೆ ಮೂಡೆ ರೆಡಿ ಆಂಡ್ ನಿಕುಲು ಅಷ್ಟಮಿಗ್ ದಾದಪುರ ಮಂತರ್ ಅಡ್ಡೆ ಪಂದು ಕಮೆಂಟ್ ಮಂತ್ ಪನ್ಲಿ ನಮ್ಮ ಮೂಡೆ ಸೇಮೆದಡ್ಡೆ ಅಂಚನೆ ಪೇರ್ದೆತ್ತದು ತಿನ್ಪಿನಿ. ಇತ್ತೆ ಇನಿ ಸೇಮೆದಡ್ಡೆದ ವಿಡಿಯೋನು ಶೇರ್ ಮಲ್ಪರ ಆವೊಂದಿಜ್ಜಿ ಎಂಕ್ ವಿಡಿಯೋ ಮಲ್ಪರ ಆಪುಜಿ ನಿಕ್ಲೆ ಬೋಡಿತ್ತುನ ಪನ್ಲೆ ಆಂಡ ನೆಕ್ಸ್ಟ್ ಏಪ್ ಮಾಡಲ ಮಲ್ತದು ನಿಕ್ಲೆಗ್ ತೋಜವೆ. ತುಲೆಯನ್ನ ಮೂಡದ ಬೇಲೆ ಪೂರ ಆಂಡ್ ಒಂಜಿ ರಡ್ಡು ತೊಂದುರು ಮೂಡೆ ಬೇಯರ ಇತ್ತುಂಡು ಒಂದು ನಮಕ್ಕೆ ಅತ್ತು ನಮಕ್ ಕೊರ್ರಂಡು ನಮ್ಮ ಗುರ್ತದಕ್ಕೆ ಪೂರ ಕೆಲವರೆ ಕೊರಿಯರ್ ಉಂಡು ಅಂಚ ನನ ಇತ್ತೆ ರಾತ್ರಿ ಎಡ್ನೆಕ್ ಒಂಜಿ ತಾರಾಯಿದ ಪೇರ್ ದೆತ್ತದು ತಿನ್ಪಿನಿ. ಇತ್ತೆ ಪೇರ್ ಪೂರ ದೆತ್ತು ರೆಡಿ ಆತನು ಸೇಮೆ ದಡ್ಡೆಲ ಆತನು ನಮ್ಮ ಅಂಚ ಇತ್ತೆ ನನ್ನ ಸೇಮೆ ದಡ್ಡೆ ಮೂಡೆ ಪೇರ್ ಪೂರ ಒಂಜಿ ಒಟ್ಟಿಗೆ ತಿನ್ಪಿನ ಖುಷಿ ಉಂಡತೆ ಅವು ಪಂಡ್ರೆ ಸಾಧ್ಯ ಇಜ್ಜಿ ಅಂಚ ಇತ್ತೆ ನಮ್ಮ ತಿನ್ಕ ಐದುಂಬು ನೆತ್ತ ಪೊರ್ಲುಡೆ ನೆತ್ತ ಮುಲ್ಲುನ್ ಪೂರ ದೆತ್ತೊನೆ ನಮ್ಮ ಕಂತ ದಿನ ಕೊರ್ನುನು ಅರ್ಜೆಂಟ್ ಒಟ್ರ ಸುತ್ತು ದೆತ್ತುಂಡ ಅಡ್ಡೆಗ್ ಮೀನಿ ಕಂತುಂಡ ತಿನ್ನಗ ಬಾಯಿಗೆ ತಿಕ್ಕುನ ಚಾನ್ಸಸ್ ಉಪ್ಪುಂಡು ಐಕ್ ಜಾಗ್ರತೆ ಇಡ್ಡೆತ್ತ ಕೊರ್ನು ಪೂರ ದೆತ್ತೊನೋಡು ತುಲೆ ಇಂಚ ರಡ್ಡ್ ಸೈಡ್ ಎಡ್ಡ ದೆಪ್ಪುಡು. ಇತ್ತೆ ಮೂಡೆಣ್ಣು ಒಂಜಿ ಕಟ್ ಮಂತದ ಒಂಜಿ ಪ್ಲೇಟ್ ಪಾಡೋನ್ಕ ಬೊಕ ಕೆಲವು ಕಡೆಟ್ ಇನಿತ ಅಷ್ಟೇಮ್ ಮಂತೊಂದುಲ್ಲೆರ್ ಕೆಲವು ಎಲ್ಲಂಜಿದ ಅಷ್ಟೇಮ್ ಉಂಡು ಅವೇನ್ ಮಲ್ತೊಂದುಲ್ಲೆರ್ ಬೊಕ್ಕ ತುಲೆಗೆ ಎಂಚ ಆತನ್ ಪಂದ್ ಮೂಡೆ ತುಲೆ ಏತ್ ಮೆದುವಾದ್ ಮಸ್ತ್ ಲಾಯ್ಕ್ ಆತುಂಡು ಪರ್ತಿದ ಲಕ ಆತನ್ ಪನ್ಪತಿ ನಮ್ಮ ಅಂಚ ಆತುಂಡು ಮಸ್ತ್ ಎಡ್ಡೆ ಆತುಂಡು ಮೂಡೆ ತೂವೊಲಿ ನಿಕುಲು. ಇತ್ತೆ ನೆಕ್ಕೊಂಜಿ ಸೇಮೆ ದಡ್ಡೆ ಪಾಡ್ದುಂಡತೆ ನೆಕ್ಕೊಂಜಿ ಪೇರ್ ಪಾಡ್ದು ತಿನ್ನ ಉಂಡತೆ ಆಹಾ ಬಾರಿ ಶೋಕುದೊಂಜಿ ರುಚಿ ನೆತ್ತ ರುಚಿ ಗೊತ್ತಿತ್ತಿನಗ್ಲಿ ಮಾತ್ರ ಗೊತ್ತುಪ್ಪು ನಮ್ಮ ತುಳುವೆರೆಗಂತೂ ನೆತ್ತ ರುಚಿನ ಪನೋಡು ಪಂದಿಜ್ಜಿ ಮಾತೆರೆಗ್ಲ ಗೊತ್ತಿಪ್ಪುಂಡು. ಒಂದೊಂಜಿ ತುಂಡು ದಯದೀನ್ ಪಂಡ ಏಪಲ ಒಂಜಿ ಅಡ್ಡೆ ಪಾಡ್ನಗ ಮೂಜಿ ತುಂಡು ಪೂರ ಪಾಡ್ರೆ ಬಲ್ಲಿಗೆ ಒಂಜಿ ತುಂಡಾಡಲ ಹೆಚ್ಚ ದೀವೊಡು ಐಕೇನು ಒಂಜಿ ತುಂಡು ಎಲ್ಲಿಯ ದೀನಿ ಆತೆ ಬೊಕ ದಾಲ ಹೆಚ್ಚಿ ದಾದ ಪಂದ್ ಎನ್ನೊರ್ಚಿ ಇತ್ತೆ ನೆಕ್ ನಮ್ಮ ತಾರಾಯಿದ ಪೇರ್ ಪಾಡ್ಗ ಎರೆಗ್ ಪೂರ ಇಂಚ ತಾರಾಯಿದ ಪೇರುಡುಂಡತಿ ಸೇಮೆ ದಡ್ಡೆ ಮೂಡೆ ತಿಂಡ್ರೆ ಇಷ್ಟ ಪಂದ್ ಕಮೆಂಟ್ ಮಂತ್ ಪಲ್ಲೆ ನಮ್ಮ ತುಳುವೆರೆಗ್ ಎರೆಗ್ ಇಷ್ಟ ಇಜ್ಜಿ ಪಂದ್ ಪನೋಡು ಫಸ್ಟಿಗೆ ಮಾತೆರೆಗ್ಲ ಇಷ್ಟ ಉಪ್ಪುಂಡು ಯಾನಂತೂ ಎಲ್ಲೆರ್ದ್ ಇಂಚಿಲ ಎಂಕ್ ಮಸ್ತ್ ಇಷ್ಟ ಈ ತಾರಾಯಿದ ಪೇರ್ ದೆತ್ತಿ ಬೊಕ್ಕ ಏಪೊರ ಅಡ್ಡೆ ತಿಂದುಜಿ ಪಂದ್ ಕಾತೊಂದು. ಮಾತೆರೆಗ್ಲ ಶ್ರೀ ಕೃಷ್ಣ ಜನ್ಮಾಷ್ಟಮಿದ ಮೋಕೆದ ಎಡ್ದೆಪ್ಪುಲು ದೇವಿರ್ ಮಾತೆರೆಗ್ಲ ಎಡ್ಡ ಆರೋಗ್ಯ ಆಯುಷ್ಯ ನೆಮ್ಮದಿನ ಕೊರ್ದು ಕಾಪಾಡು ಪಂದ್ ಯಾನ್ ಆ ದೇವೆಡ ಪ್ರಾರ್ಥನೆ ಮಲ್ಪುವೆ. ಇನಿತ ಈ ವಿಡಿಯೋ ಇಷ್ಟ ಅಂಡ ವಿಡಿಯೋ ಒಂಜಿ ಲೈಕ್ ಕೊರ್ಲಿ ಅಂಚನೆ ಈ ವಿಡಿಯೋನ ಐನಾತ್ ಜನಕ್ಲೆಗ್ ಶೇರ್ ಮಂತದು ನಮ್ಮ ತುಳುನಾಡ್ದ ರೆಸಿಪಿಗೋಸ್ಕರ ನಮ್ಮ ತುಳುವೆರೆ ಕೈರುಚಿ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪುಲಿ ಅಂಚನೆ ಕಮೆಂಟ್ಲ ಮನ್ಪುಲಿ. ತಿಕ್ಕುಗನೊಂಜಿ ಹೊಸ ರೆಸಿಪಿ ದೊಟ್ಟಿಗೆ ವಿಡಿಯೋ ಲಾಸ್ಟ್ ಮುಟ್ಟ ತುಯ್ನಂಚಿತ್ತಿನ ಮಾತೆರೆಗ್ಲ ಉಡಲ್ ದಿಂಚಿನ ಸೊಲ್ಮೆಲು.